ಹಾಯ್ ಗಾಯ್ಸ್, ಮತ್ತೆ ಇಂಚ ಎಲ್ಲರೂ ಸೌಖ್ಯತೆ ಎಲ್ಲ ಮಸ್ತ್ ಹುಷಾರಿಲ್ಲ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಬಿರ್ವಾಸಿ. ಏರನ್ನ ಸಬ್ಸ್ಕ್ರೈಬ್ ಮಂತಿರ್ತಿಚಾಡ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚೆನಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಎಡ್ಡೆ ಕಮೆಂಟ್ ಲಾ ಪಾಡ್ಲೆ. ಹಾ ಪಾಡ್ಲೆ ಚೂರುಂದಲೆ ಲೈಕ್ ಪಾಡ್ಲೆ. ಓಕೆ, ಮತ್ತೆ ಕರೆಕ್ಟ್ ನಂದು ಮೈಕ್ ಹೇಳ್ಕೊಂಡೆ ಅಂಚ ಕರೆಕ್ಟ್ ಉಂಡ ಇಜ್ಜ ಅಂದ್ ಗೊತ್ತಿಜ್ಜಿ. ವಾಯ್ಸ್ ಕೇಂಡ ಇಜ್ಜದ ಎಕಡೆ ಬರ್ದಿದೆ ಚಾಲ್ ಮಂತೆ ವಾಯ್ಸ್ ದುಡಿನ ಮಾತ್ರ ಇಂಕ ವಾಯ್ಸ್ ಬರ್ತೀನಿ ಇತ್ತ ವಾಯ್ಸ್ ಬರ್ತಿತ್ತಿಜ್ಜಿ. ಇತ್ತ ಕರೆಕ್ಟ್ ಒಂದುಂಡು ಕಂಚಿನ ಕೆಲವು ಪ್ರಾಡಕ್ಟ್ ಅಂದು ಮೀಸಲು ಕನಪದಿನ 292 ಎಡ್ಡೆಂಡು ಮಾತ್ರ ತಾಲ ಒಂಜಿ ಅದೇ ಅಂತೇರು ಫಾಲ್ಟ್ ಇಜ್ಜಿ. ಐಕೋಸ್ಕರ ದೇತೊಂಡೆ ನಾನು ತುಗೆ ಸಮಯ ಬರ್ಪುಂಡು ಅಂಚೆನೆ ಯಾನೊಂಜಿ ಇಂದೊಂಜಿ ಕನಪದಿಲೆ ಮೀಸೋಡ್ ಕನಪದಿನ ಒಂದು ಚೈನ್ ಇಂದುಲ 175 ಆದನ ಕನಪದಿನ ಉಂದೆಟ್ ಬರ್ಪುಂಡು ಬಾಕ್ಸ್ ರೆಡ್ ಉಂಡು. ಬೊಕ ಯಾನ್ ಕನಪದಿನವೇ ಇದು ಕನಪದತೆ ನೆತ್ತ ಐತ ಬಾಕ್ಸ್ ನಾನು ತುಕ್ಕ ಒಂಜಿ ಟ್ರಯಲ್ ಮನ್ಪುಗ ವಾಯ್ಸ್ ಬರಿತ ಕೋರಿದ ಐಕೆ ಅನ್ ತೂಕ ಇನಿ ಒಂಜಿ ವಿಡಿಯೋ ಸಂಡೆ ಒಂಜಿ ದಾದನ ಮನ್ಪುಗ ಮುರಾಣಿ ನಿಂಚಿ ಮನ್ಪೊಡು ವಿಡಿಯೋ ಮನ್ಪೊಡು ವ್ಲಾಗ್ ಮಾ ಒಂದಿಜ್ಜಿ ಐಟ್ ವಾಯ್ಸ್ ದಾದನ ಆತಡೆ ಮೊಬೈಲ್ ತೀನ್ ಒಂದ್ ಇತ್ತಿಜ್ಜಿ. ಅದಕ್ಕೋಸ್ಕರ ಯಾನು ಒಂದು ಕನ್ಪೈನಿ ತೂಕ ಎಂಚ ಬರ್ಪುಂಡು ಎಂಚ ವಾಯ್ಸ್ ಕೇಂಡ ನಮ್ಮ ಕರೆಕ್ಟ್ ಏತು ದೂರ ಇತ್ತನೆಲ್ಲ ಕೇಳಿದೆ ಅಂಚ ಏನು ಕೇಂಡ ಪಂಡದು ಒಂಜಿ ಚೆಕ್ ಮನ್ಪುಗ ಪಂಡದು ಒಂಜಿ ವಿಡಿಯೋ ಮಂತಿಲಕ್ಕ ಆಪುನಿಂಕ ವ್ಲಾಗ್ ಮಂತಿಲಕ್ಕ ಆಪುನಿಕಲ್ಲ ಪಾತೆರ್ಲಕ ಒಂಚಿ ನೀನು ಕೋರಿದ ಕಜಿಪು ಮನ್ಪೊಡು ಪಂಡದು ಉಲ್ಲೆ ಯಾನ್ ಮಂದೆ ಸುಮಾರು ಸರಿ ಕೋರಿ ಕಜಿಪು ಮಾತ ಮಂದೆ ನಿಕುಲು ತೂದಿಪ್ಪರು ಅವಿಟ್ಟು ಪಂಡ ಯಾನ್ ಈ ಸತಿ ಒಂತ ಡಿಫ್ರೆಂಟ್ ಆದ್ ತಾರ್ ಮನ್ಪೆ ಕಜಿಪು ಕೋರಿದ ಗೊತ್ತಂಡೆ ತಾರೆ ಪಾಡ್ದೆ ಸುಕ್ಕಪುರದ ಆಲೋಚಿ ಡಿಫ್ರೆಂಟ್ ಆದ್ ಆಯ್ತು. ಲಾಸ್ಟ್ ಒಂಜಿ ಎಂಡಿಂಗ್ ಯಾನು ಏಪಲ ಪಾದನ್ ಬರ್ತ್ ನಂಚೇನು ನನ್ನೊಂಜಿ ಏರಲ್ ಕಾಪಿ ಹತ್ತೆಂಕೊಂಡು ಏರ್ಲ ತಪ್ಪೇ ನೋಡ್ಸಿ ಬೊಕ ಯಾನ್ ಫಸ್ಟ್ ಡೋರ್ ಯಾನು ರೆಸನ್ ಕೋಲದ ಟೈಮ್ ಮಂದೆ ಅವು ಇಂಚದ ಮತ್ತೆ ಟೈಟ್ ಡಿಫ್ರೆಂಟ್ ಆದ್ ಮನ್ಪುಗ ಪಂಡದು. ಓಕೆ, ನಾನು ಅಂಚೆನೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದೀರಿ, ಸಬ್ಸ್ಕ್ರೈಬ್ ಆಗಲಿ, ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ. ನನ್ನೆಲ್ಲ ಆತು ಏನ್ ಕಲೇನು ಬೆಳೆ ಬೆಳೆ ಪಂಡು ಪೋಷ ಬಗ್ಗೆ ಅಲ್ಲಿ ಕೇಳಂದಿಲ್ಲ ಪಂಡ ಒಂದು ಕುಡ್ಲದ ಹಾಕ್ಲಿ ಅಂತ ತುಳುನಾಡು ಜಿಪ್ಪುನು ತುಳುನಾಡ್ದ ಆಕ್ಲಿಗೆ ಮಾತ ಸಪೋರ್ಟ್ ಕೊಡ್ತೀರಿ ಕೊರೊಂದುಲ್ಲೇರಿ ಅಂಚೆನಕ್ಕೆ ಐಕೋಸ್ಕರ ಅಲ್ಲಿನ ಮಾತಿದ್ದಕ್ಕನೇಬೋದು ಮುಂಚಿ ಕೋರಿದ ಸಾರ್ ಮಂತ್ರ ತೂಕ ಬೆಲೆ ಆಯಿಲ್ ಬಾಡ್ಗ 2 ಸ್ಪೂನು ಮುಸುಂದಾತು ಎಡ್ಡರೆ ಕೊತ್ತಂಬರಿ ಗ್ಯಾಸ್ ಅಂತೂ ಸ್ಲೋ ಇರುತ್ತೆ ಅಂತ ಕೊಡ್ಲು ಯಾವಳ ದೊಡ್ಡ ಕಮ್ಮೆನ ಬರಲು ಬೊಕ್ಕ ಒಂದು 2 ಸ್ಪೂನ್ ಅದು ರೆಡ್ ಜೀರಿಗೆ ಒಂಚೂರು ಸಾಸಿವೆ ಅದು ಒಂದೆರಡು ಪೊತ್ತು ದಿಪ್ಪ 5 ಬೊಕ್ಕ 2 ಮೆಂತೆ ಅವು ಕಮ್ಮೆನಾಗಲ ಕೊಂತ ಟೇಸ್ಟ್ ಬರ್ಕೊಂಡು ಆಯಿತು. ಫುಲ್ಲು ಮಾಡ್ತದ 5 ಬೊಕ್ಕ ಅದಮ್ಮ ಮುಂಚಿ ಸರಿ ಕಾಯಾಡ ಇವು ಬನ್ನಿ ಮನೆ ಒಂದು ಪಾರ್ಕ್ ಕೊಡ್ತುವ ದಾಯಿಗೆ ಹೋಲ್ ಕರಂಚವನಿ ನಮ್ಮನೆ ಪೊತ್ತೊಂದಿಲ್ಲ ಕರಂಚವನಿಗೆ
ನಾನು ಮುಂಚಿ ಪೊತ್ತೆ ಇದು ಪೂರ ಕೊತ್ತಂಬರಿ ಪೊತ್ತೈತಿ ಅಳ್ತದ್ದು ಬೊಕ್ಕ ಅಂದ ಬಂದ ಈರುಳ್ಳಿ ಪಡುವೆ ದೊಡ್ಡ ಕಂಡ ಜಾತಿ ಈರುಳ್ಳಿ ದೊಡ್ಡ ಕಂಡ ಜಾತಿ ಈರುಳ್ಳಿ ಒಂದು ಕೈಯ ಒಂದು ಬಣ್ಣಾಗ ಈರುಳ್ಳಿ ಫ್ರೈ ಆಗೋದು ಈರುಳ್ಳಿ ಫ್ರೈ ಆಗ ಮಧ್ಯಾಹ್ನ ಸೊಪ್ಪು ಕರಿಬೇವು ಸೊಪ್ಪು ಆ್ಯಡ್ ಮಾಡ್ತಾರಲ್ಲ ಕರಿಬೇವು ಸೊಪ್ಪು ಆ್ಯಡ್ ಮಾಡ್ತಾನಾಗ ನಮ್ಮ ಒಂಚೂರು ಐತೆ ಒಂಚೂರು ಬಡಸೊಪ್ಪು ಅಂತ ಬಡಸೊಪ್ಪು ಆಡು ಟೇಸ್ಟ್ ಕೋರ್ಬೇಕದಿತ್ತು ದೊಡ್ಡ ಕಮ್ಮಿ ಬರ್ತೀವಿ ಪಾತ್ರೆ ಫುಲ್ ವಾಯ್ಸ್ ಬರ್ಕೊಂಡು ಬೈಕದಿದ್ದ ಬಾಲೇಜಿ ಬೀಚಾರಿ ఉంటారు కొంటారు బాగా మగురుండవు ఎక్కువంటేనమ్మ ఎడ్డద ముంచి పడగ జీతు ಈತ ಪಾರ್ದು ಅಡಿಗೆ ಬುಡ್ಕ ದೊಡ್ಡ ಅಂತ ಫ್ರೈ ಅವರು ಫ್ರೈ ಆಂಡು ಸೋಕ್ ಮಂತ್ ಫ್ರೈ ಮಾಡ್ಕೊಳ್ಳಿ ಫ್ರೈ ಆಂಡು ಇದು ಬರ್ತದೆ ಕೆಂಪಾಡು ಇವಾಗ ಕಡೆನಾಗ ಮಸಾಲೆ ಗೊತ್ತು ಕಡೆನಾಗ ಭಾರಿ ಉಜ್ಜಿ ಕಮ್ಮಿನೆಲ್ಲ ಟೇಸ್ಟ್ ಇಲ್ಲ ಈರುಳ್ಳಿ ಪೂರ ಫ್ರೈ ಆಯಿನ ಮಿಕ್ಸ್ ಆನಾಗ ಮತ್ತು ಸೋಕ್ ಬರ್ತದೆ ಓಕೆನಾ ಇದು ಫ್ರೈ ಆಂಡು ಒಂದು ಬರಿಸ್ಬೇಕಲ್ಲ ರಾಧವೇ ಐದು ಬೊಕ್ಕ ಯಾನ್ ಪಾಡಿನ ನೆಟ್ಟು ತಾರೈ ಒಂಟೆ ತಾರೈ ಅರ್ಧ ಚೂರು ಪಾಡ್ನಿ ಮತ್ತೆ ಫ್ರೈ ಮಾಡ್ತಾರೆ ಇದು ಬೊಕ್ಕ ಒಂದು ಕಡೆನಾಗ ಪಾಡ ಇದು ಈ ತಾರೈನು ಅವನು ಕಡೆನಾಗ ಪಾಡ್ರೆ ఒక అర్ధ గడి తారాయుండు అవితా పేరు కొద్దినగా పాడ్రి అవి కొంచెం మంజల్ద పొడి పాడుగా ఓకేనా ಮಂಜಲ್ದ ಪೊಡಿ ಪಾಡು ಫ್ರೈ ಮಾಡ್ತದ ಮಸ್ತ್ ಇಷ್ಟ ಈ ಮಂಜಲ್ ತಾರೆ ಪೊತ್ತುನ ಕಮ್ಮನ ಬಾರಿ ಒಂದು ಶೋಕ ಶೋಕವನ್ನ ತೋನಲ್ಲರದ ತೂಲೆ ಎನ್ನ ಬಂದ ಮಾತೆಲ್ಲ ಮಂತೇರು ಸೇಮ್ ಅದು ಯಾನಂಜಿ ಡಿಫ್ರೆಂಟ್ ಅದು ಮಂತುಗ ಪಂಡದು ಪನ್ನೆರಡು ದುಂಬಲ ಯಾನು ಮಂತದೆ ಅಂಚ ತೆಕ್ಕಗ ಗ್ಯಾಸ್ ತೆಕ್ಕಗ ಇದು ಕಡೆಯಲಿಕ್ಕೆ ತಾರೈ ಕಡಗ ಈ ತೆನ್ನ ಮುಗಿಲದೆ ಇಷ್ಟ ಈ ಮಸಾಲೆ ಕಾಡಿಯ ಅಂಚೆನೆ ಚೂರು ಒಂಜಿ ಜಾಸ್ತಿ ಬಚ್ಚಿ ನೀಟು ಪುಳಿ ಪಾಡಿಯ ಐದು ಬೊಕ್ಕ ಯಾನ್ ಪಾಡುನ ಒಂದೆಂತೂಲೆ ಪೂರ ದಿಕ್ಕು ಮಸಾಲೆ ಮತ್ತೆ ಪಾಡಿ ಆಗದ ಈ ಮಸಾಲೆಗೆ ಪೂರ ಪಾಡುಂಡು ಪಾಡ್ದೇಬೇಕ ಐಕ್ ಕೊತ್ತದು ಮಾತಾಡ್ಬೇಕ ಐಕ್ ಒಂಜಿ ಈತು ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಕೊತ್ತಂಬರಿ ಕಜ್ಜಿ ಪಾಡ್ಲಿ ಒಂದೇ ಸ್ಪೂನ್ ಜಾಸ್ತಿ ಪಾಡ್ರೆ ಪೋಡ್ಚಿ ಕಮ್ಮನ ಅಂತ ಡಿಫ್ರೆಂಟ್ ಪಕ್ಕ ಒಂದೇ ಸ್ಪೂನು ಜೀರಿಗೆ ಈ ಕೈಯನ್ನ ಸ್ಪೆಷಲ್ ಓಕೆನಾ ನನ್ನ ಕಡೆ ಬರ್ತಾ
ಖಾಲಿ ಪೂರ ಒಂದು ಪೊತ್ತು ದಿನ ಒಂದು ಪೂರ ಪೊತ್ತದ ಬರ್ದಿನ ಕಡಲೆಪಾಡು ಒಂದು ಪಂಡತೆಯನ್ನು ಪ್ಲಾಸ್ಟಿಕ್ ಕೊತ್ತಂಬರಿ ಜೀರಿಗೆ ಪಜ್ಜಿ ಇದು ತಾರೆ ಬೊಕ್ಕ ಬೇರೆದು ಬೇರೆ ಪಾಡ್ರೆ ಇದು ಪೊತ್ತು ದಿನ ನಮ್ಮ ಪೋದು ಬೇಗ ಒಂಜಿ ಕಡಲೆ ಪಾರ್ದು ಬೊಕ್ಕ ದಾದ ಮತ್ತೆ ಸಾಮಾನು ಇತ್ತೆ ಕಂತಿ ನಂತರ ಬರ್ತೀನಿ ಖಾರದ ಕಾಲಿಟ್ಟದ ಗಂಟದನ್ನಕ್ಕೆ ಒಂಚು ಪ್ಯಾಕೆಟ್ ಬರ್ತಾ ಇದ್ವಿ ಹೌದಾ ಇದು ಗೋಡಂಬಿ ದ್ರಾಕ್ಷ ತುಪ್ಪ ನಂದಿನಿ ಸನ್ಫ್ಲವರ್ ಕೊತ್ತಂಬರಿ ಸೊಪ್ಪು ಬೇಳೆ ಸೊಪ್ಪು ಟೊಮೆಟೊ ನೆಟ್ಟುಂಟು ಪೂರಿ ಕಾಯ್ತಾರೆ ಕಬಾಬು ಒಂಥರ ಮನ್ಪುಗ ಅಂತ ಕಬಾಬ್ ಮನ್ಪುಗ ಪಂಡದು ಏನು ಇಲ್ಲದ ಅವಶ್ಯ ಇದೆ ಯಾಪಲ್ಲ ತೋಷ್ಟ ಎಣ್ಣೆ ಯಾನು ಅಡಿಗೆ ಮಾಡ್ತಾರೆ ಗೊತ್ತಂಡ ಎಣ್ಣೆ ಇಲ್ಲದ ಪರಿಸ್ಥಿತಿ ಇಂಚೊಪ್ಪು ಡಬ್ಬೆ ಏರೆಗ್ಗೆ ಸಜ್ಜಿಗೆ ಅತ್ತಿಗೆಗ ನಾನು ಅರೆ ನೋಡಲ್ಲ ಪಾರುಂಡಿಗೆ ರಾಜನ ಬಂಡರ್ ಬನ್ನಿ ಫೋನ್ ಮಾಡ್ತಿದ್ದು ಅರೆ ಪಾರುಂಡಿಗೆ ರಾಜ ಅತ್ತಿಗೆ ಓಡಿಗ ಅಲ್ಲಿ ಇರ್ನ ಸುದ್ದಿಂಡ ಇವ್ರು ಮನ್ಪಾರ ಅಂಚನ ಅಲ್ಲ ಹಬ್ಬ ನಾನು ನೀರ ಮನ್ಪಲ್ಲಿ ಈರ್ಲ ಮನ್ಕೊಡು ಉಂಕಲ ಮನ್ಕೊಡು ನಾನಂತ ಬಿಸಿ ಇತ್ತೆ ಒಂದು ಫ್ರೀ ಇಜ್ಜಿ ಹಾ ಇತ್ತ ಮಾತ ಬಿಸಿ ಎಂಕಲು ಕಜಿಪು ಬಟ್ ಎಂಗ್ಲೆ ಕಜಿಪು ಬಟಾಟಲ ಟೊಮೆಟೊಲ ಗಸಿ ಬಕ್ಕ ಒಂದು ಕಾಲಿಫ್ಲವರ್ ಪಾರ್ ಸುಕ್ಕ ಮನ್ಪುಗ ಬಂಡದು ಅಲೆ ಕಾಯಿ ಪೊಡಿಗೆ ಕಾಲಿಫ್ಲವರ್ ಕೋರಿ ಕೋರಿ ಅದು ದಿನಾಲ ಮೀನ ತಿಂದ್ರ ಬಲ್ಲಿ ಒಂದು ಐತರದ ಅದು ಸ್ಪೆಷಲ್ ಒಂಜಿ ಕಜಿ ತರಕಾರಿ ಮನ್ಪುಗ ಬಂಡದಿಲ್ಲ ಈಟತೆ ಹಾ ಮಾತಾಡ್ಲ ತಗೊಂಡಿಲ್ಲಾರತ್ತ ಆರ್ ಪಾತೆರ ಮಿಲ್ಲೇರು ಯಾನ ವೀಡಿಯೋ ಮಾಡ್ತಂದಿಲ್ಲಾರೆ ಗೊತ್ತೇ ಇಜ್ಜಿ ಆರಂಗೆ ಮೊರಂದಿಲ್ಲೇರು ನಾನು ವೀಡಿಯೋ ಮಾಡ್ತಂದಿಲ್ಲ ಎಡ್ಡ ಪೂರ ವಾಯ್ಸ್ ಪೂರ ಇರ್ನ ವೈರಲ್ ಆಂಡವ್ ಎಡ್ಡ ನನ್ನ ಈರ್ ಫೇಮಸ್ ಆಪಾರ್ ಅಮ್ಮಂಡು ಪ್ರೋಟೀನ್ ಪೌಡ್ರ್ ಖಾಲಿ ಆತನ್ ಪಂಡದು ರಾಜನ ಬಂಡೇರು ಪ್ರೋಟೀನ್ ಪೌಡ್ರ್ ಖಾಲಿ ಆತನ ಅಮ್ಮನ ರಾಜನಡ ಬಂಡೇರು ಅನಕ ಬಂತೇರು ಇರೋ ದೂರ ಬೇರೆಗೆ ದಿನಾಲ ಬರ್ತಿದ್ದ ಅಮ್ಮ ಈಟುಂಡು ನನ್ನ ಎಂತ ಕೊತ್ತಾದಕ್ಕ ಕಜಿಪ ಕಡೆದು ಪೂರ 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 ಮಂತದ ಆಯ್ ಬೊಕ್ಕ ಅಷ್ಟೇ ಅಲ್ಲಿ ವೀಡಿಯೋ ಮಂತ್ವೆ ಕಡೆದು ಮತ್ತ ಆನಾಗ ಅದ ಮುಟ್ಟ ಕಾತೊಂದು ಪುಲ್ಲ ಕಜಿಪಗೋಸ್ಕರ ಓಣಬ್ರ ಕಾಡುಂಡ ಸರಿ ಹೋಗ್ತಾ ನಾನು ಚಾಪರಮಿಲ್ಲ ಬಚ್ಚಿಂದು ಆಯ್ತು ಊರೇ ಅಂತ ಏನು ಒಂಚೂರು ಇದು ಪಜ್ಜಿ ಬಂದದು ಕಜದ ರಾತ್ರಿ ಕೂಡೆ ಅನಿಕೇತ್ ಅನಿಕೇತ್ ಈ ಪರಿಯ ಮರದೆಪ್ಪರ ಮಾರೆ ಮರ ಮಾರಿತ್ತು ನನಗೆ ಮರದೆಪ್ಪರ ಎಂಚಿನಿ ದುಂಬಾಗ್ಲೇಂದಿ ಬರ್ತಾ ಎಂಚಿನ ಕೊಂತ ಬೇತ ಮನ್ಪಗ ಇಬ್ಬದೆ ಆಗಿರ ಈ ಮಾದೇ
ಐಟಮ್ ഞാൻ ഒപ്പിയല്ലേ എനിക്ക് മര്യാദ ఐటమ్ చెప్పే బాకి తిట్టేస్తుంది ఐటమ్ చెప్పే ఎదురుగా ఎన్నైతే నీకు మర్యాద ఉందా మాతర్లకి ఏమంటారైతే పజ్జు పజ్జులతో నీతి నక్కులు మూలుంది ఉంది పజ్జు కుదర్ భరత్ కుమార్ ಎದ್ದಾಡು ಯಾರು ವೀಡಿಯೋ ಬರುವಂತ ಬಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ನಮ್ಮ ನಮ್ಮ ನಮಸ್ತೆ ಪನ್ ಹಾಯ್ ಪನ್ ಹಾಯ್ ಇರ್ಬೇನದ ಚಾ ಪರ್ನಿ ರಾಯ್ ಕಡೆ ಚಾ ಓ ದೇವರ ಪಕ್ಕದ ಬೂರ್ನಗತಿ ಮುಟ್ಟಿದೆ ಗೈಸ್ ಏತು ಸೋಪು ಹೆಂಗ ಮಿತ್ತು ಯಾನ್ ಏಪಲ್ಲ ನಿಕ್ ಏತು ಜಪವನು ఏ పొర్లుగా నీస్తుంది ఇంచ మిత్తు ఉంటున్నా ఇంకలికి ಒಂದು ಏತ್ತು పొర్లు ಒಡ್ಡೆ ಮುಟ್ಟ ಏರು ಪೋಂಡಾలంటే ಇಂಚ ಗೊತ್ತಾಗ್ಬಿಡು ಗೈಸ್ ಇಂಕಲಿ ఇంకే ಮೊಬೈಲ್ ಮಾತ ತೀರ್ತು ಬೂರ್ಲ పోండు ಬಕ್ಕ ಅಂಚಿರ್ತು ಕಮ್ಮಿನ ವಿಡಿಯೋ ಕಂಟಿನ್ಯೂ ಮಾಡ್ದಂಗ ನಚ್ಚು ನಾಕ ಇಲ್ಲ ಪಾಪ ಪುಲ್ಲೇರಿಗೆ ಆಯ್ತು ಹೋದು ಬತ್ತ షోకు వాయిస్ కేండా ఇచ్చి అందుకు వచ్చి వాయిస్ కేండా ఇంకా మేము పల్లె వాయిస్ తరిండు వీడియో గుండు ఓకే ಒಂಜಿ ಕೋರಿ ಈಗರ ಬನ್ನಲೆತ್ತ ಬಿಸಲದಿತ ಹತ್ತತ್ತು ಅವು ಯಾನು ಪ್ಯೂಡ್ ತಾರವೆನ್ನೆಡು ಕೋರಿ ಬೇಕು ಅವನು 1/4 ಲೀಟರ್ ಕಂಡ್ರೆ 1/2 ಲೀಟರ್ ಕಂಡ್ರೆ ಬಂತೀನಿ ಅವು ಅಷ್ಟು ರೂಪಾಯಿ ಪ್ಯಾಕೆಟ್ ಬರ್ಬೋದು ಹಾಗೆಲ್ಲ ತುಪ್ಪ ಇಡ್ಲ ಮಂತ್ರ ನಮಕ್ ಕೋರಿದ ಕಜ್ಜಿಕು ಮಸ್ತ್ ಟೇಸ್ಟ್ ಬರ್ಬೋದು ಓಕೆ ಯಾನ್ ದಾದ ಪಾಡು ನಂಗೆಲ್ಲ ಕೈ ಮಾಡ್ಕೊಂಡು ಮಾತ ದೀದಿ ಯಾನು ಇದು ಬೇವು ಸೊಪ್ಪು ಅಂಡ ಕರಿಬೇವು ಸೊಪ್ಪು ಬೇವು ಸೊಪ್ಪು ಕರಿಬೇವು ಸೊಪ್ಪು ಇಂಕುಲು ಬೇವು ಸೊಪ್ಪು ಅನ್ಕೊಂಡು ಜಾಸ್ತಿ ಪಾಡುವಂತೆ ಕರಿಬೇವು ಸೊಪ್ಪು ಜಾಸ್ತಿ ಮಾಡುವ ಕೈಲಿ ಒಂದು ಮಾರ ನಾನು ಕಲಾಕಾರ ಇವಾಗ ಇಂಕು ಓಲಪ್ಪಾಡು ಇಂಕು ಇದು ಒಂಜಿ ಇಕ್ಕುನ ಊರ ಸರಿ ಹಾಕ್ಬೇಕು ಓಲಾಪುಗೆ ಇನ್ನೊಂದು ಮೇನ್ ಉಂಟು ಕರ್ನಾಟಕ ವಿಡಿಯೋ ಇದು ಮಂಕನಾಗ ವೀಡಿಯೋ ಮಾಡ್ತಾರೆ ಬೊಚ್ಚಾನಿ ಪುರ ಅವು ಕೆಲವು ಸರಿ ಬೈಚ್ ಕಷ್ಟ ಮಂತದ ಬಾಡ್ನು ಅರ್ಧ ಬರು ತೊಲೆ ನೀರುಳ್ಳಿ ಪಾಡ್ದ ಇದು ಕೋರಿ ಬೈಯರು ಮಾತ್ರ ನೀವು ಜಾಸ್ತಿ ನಿಕ್ಲೇರಿ ಮಾತ್ರ ಕೈಯ ಹೊಡ್ ಪಂಡದಿದ್ದು ಮತ್ತೆ ಎಣ್ಣೆಗೆ ಒಂಚೂರು ಬೇಯಿನ ಅಂಡು ಆತು ನೆಕ್ಸ್ಟ್ ಅಂಡಾದ ಬಾಡ್ನು ಯಾವಡ ಅಂತ ಪಂಡ ತಾರದನ್ನ ಪಾರ್ದಿನ ಜೀವನ ಕೂಡೈತು ತಯ್ಯಾಡ ಹೂದಿನ ಇತ್ತೆ ಕರೆಕ್ಟ್ ಓಕೆ ಸ್ವಿಚ್ ಆಫ್ ಅಂತ ವಿಡಿಯೋ ಮಾಡ್ಕೊಂಡು ಈಗಿನ ಕಾಲ್ ಮೆಸೇಜ್ ಬಂದಾಗ ತನ್ನ ಆತಿಗೆ ವಿಡಿಯೋ ಮಾತಾಡ್ತಿಲ್ಲ ಕನೆ ಪೂರ ಅವು ಕಟ್ ಆಗಿ ವಾಯ್ಸ್ ಏನೂ ಉಂಡಾತೆ ಕರೆಕ್ಟ್ ಅದು ವ್ಯಾಪಾರದಿಂದ ಸೇರಿನಂದ್ರೆ ವಿಡಿಯೋ ಮಾಡ್ಬೋದು ನಂತರ ಟೈಮ್ ಇದ್ವಿ ಬೋರ್ ಆಗ್ತದೆ ದಾಲ ತಿಕ್ಕುದು ಎಂಚಿನ ದಿನೋಲ ಮೀನು ಕೋರಿದ ಕಷ್ಟ ಮಾತೆಲ್ಲ ಮಂತಂದಿರ್ತೀರು ನೀಟಾಗಿ ಕೋಲದಪ್ಪಾಗ ಮಂತದೇನು ನಮ್ಮ ಕೋರದಪ್ಪ ಕೋಲದಪ್ಪಾಗ ಮೂಡ ಇಡ್ಲಿ ಮಂತಿನ ಕೋರದ ಕಷ್ಟ ಡಿಫ್ರೆಂಟ್ ಆಗಿ ಅಂಚಿನ ಸೇಮ್ ಉಂಡು ನಾನು ಐಟಿ ಅನ್ನು ತಾರ ಈ పొత్తు ನೆನಪಿದ್ದೇನೆ ಮಾತ್ರ ನನ್ನ ವಿಡಿಯೋ ತುನ ಗೊತ್ತಾವ ಎಂಟು ಈರುಳ್ಳಿ ಎಡ್ಡ ಕಮ್ಮನ ಬರಂದು ಪುನಗನೆ ಯಾನು ಒಂಜಿ ಕಾಯಿ ಮುಂಚಿ ಬಕ ಅದು ದಾದ ಮಾರ ಬಂದ್ಬಿಡು ಒಂಜಿ ಕಾಯಿ ಮುಂಚಿಲ ಟೊಮೆಟೊಲ ಒಂದು ಎರಡು ಅದ ಮಗ ಮುಂಚಿ ಮಂತದು ಮಾತ ಗೊತ್ತುಂಡು ಕೂಡ ದಾದ ನಂಗೆ ವಿಡಿಯೋ ಗೊತ್ತಾರ ಮಾತೆಲ್ಲ ಗೊತ್ತುಂಡು ಮಾತೆಲ್ಲ ತುಳುನಾಡದಕ್ಕಳು ಕೋರಿ ಸುಕ್ಕ ಕೋರಿ ರಸ ಕೋರಿ ಪುಳಿ ಮುಂಚಿ ಪೂರ ಮಂತೇರು
ಗೊತ್ತು ನಾನು ಒಂದು ವೀಡಿಯೋ ನೋಡ್ಕೊಂಡ್ವಿ ಅಲ್ಲ ಪಾತ್ರೆಗೆ ಚಾನ್ಸ್ ಒಂದು ಶೂಟ್ ಟೇಸ್ಟ್ ಪಾತ್ರೆಗೆ ಒಂದು ಚಾನ್ಸ್ ಕೊಡದ ಬಂದದ ಅವೇನು ಡಿಫ್ರೆಂಟ್ ಮಾಡ್ತದ್ದು ಯಾನ್ ಸುಕ್ಕ ಮಾಡ್ತದಿಲ್ಲ ಯಾನ್ ಸುಲಿಂಚು ಮಾಡ್ತದಿಲ್ಲ ಯಾನ್ ರಸ ಮಾಡ್ತದಿಲ್ಲ ಬನ್ನ ಇದು ಹೂ ಅನ್ನಿನ ಯಾನ್ ಅಂತೇನೆ ಇತ್ತ ಮನ್ಪುನ್ ಬಂದ ಇದು ಪಾತ್ರೆಡು ಇಂತೆಲ್ಲ ಇದಕ್ಕೋಸ್ಕರ ವೀಡಿಯೋದೊಟ್ಟಿಗೆ ಇಂದುಲ ಒಂದೆಲ್ಲ ಚಾಲ ಆವಾಡು ಬಂದದ್ದು ಇಲ್ಲ ಕಾಂಡದ ರೋಟೀನ್ ಮಾಡ್ಕೊಡೋದು ಕಾಂಡಲ್ ಹಾಕ್ತದೆ ಈ ಸಜ್ಜಿಗೆ ಮಾಡ್ತೆ ಉಪ್ಪಿಟ್ಟು ಅದು ಸ್ಟಾರ್ಟ್ ಮಾಡ್ಬಿಡ್ಲೆ ಈಗ ಕೊಂತ ಕಟ್ ಮಾಡ್ತಾ ಪಾಡು ದಿನಾಲ ಎಂತೆಲ್ಲ ರುಟೀನ್ ಪಾಡು ಎಂತ ಆಗ್ತದೆ ಯಾನಂದಿರ್ತದ ಅದು ಗೊತ್ತನ ವೈಟ್ ನಾವು ತಯಾರಿದು ನೆತ್ತೊಟ್ಟಿಗೆ ಒಂದು ರೆಸಿಪ್ ಅಂತ ಏನು ಇಂದಿತ್ತಲೆ ಇಂದು ಎನ್ನ ವೈಟ್ ಲಾಸ್ ಕೊಡಿ ನೆಟ್ಟು ನಾಳೆ ಆಜಿ ಬಗ್ಗೆ ಮಾತ್ರ ಬಂದಿನಿ ಸುಮಾರು ಇರ್ತನ ಈತ ಮನ್ಸ ಪರವಾಗಿಲ್ಲ ದಿನೇಲ ಅವ್ರಿಗೆ ನಿಕ್ಲಿಗೆ ಸ್ಲಿಮ್ ಆಪಡು ಬೇಗ ಯಾನು ಅಂಚ ಉಳ್ಳೆ ತೋಜೊಂದಿತ್ತ ಒಂಚೂರು ಪರವಾಗಿ ಜಸ್ಟ್ ಒಂಚೂರು ದೂರ ತೋರಿಸ್ಬೋದ ನೀ ಕಡೆಗೆ ಒಂತ ಏನು ಆತ ಎಂಕ್ ತೋಜೊಂದು ಯಾನು ಸ್ಲಿಮ್ ಆತ ಬಂದದ್ದು ಎಂಕ್ ಗೊತ್ತಾಗ ನಾನು ಸ್ಲಿಮ್ ಆತ ತಂದದ್ದು ನಿಜವಾದ್ಲ ನಾನು ಬೇಕೊಂದು 2 ವಾರ ಅಂಡು ಕಾಲಿ ಬಂಜಿಗೆ ತರ್ತೀನಿ ಒಂಜಿ ಅಯ್ಯೋ ಯಾನ್ ಸದ್ಯದ ಒಂತಗೆ ಸ್ಯಾಂಪಲ್ಗೋಸ್ಕರ ಯಾನ್ ಮಂತದಿ ತೂಕವ ಎಂಚ ಆಪುಂಡು ಬಂದದ್ದು ಯಾನ್ ಅದನ್ನ ಯಾನು ಇನ್ಸ್ಟಡ್ ಕುಯ್ಯಿನಿ ಐಕ್ ಜೀರಿಗೆ ಕೊತ್ತಂಬರಿ ಓಮ ಬಕ್ಕ ಬಡಿಸೊಪ್ಪು ಬಕ್ಕ ಒಂದು ಮೂಜಿ ಲವಂಗ ಒಂದು ತುಂಡಿ ಈತನ್ನೆಲ್ಲ ಚೆಕ್ಕ ಅವನ್ ಪೂರ ಫುಲ್ಲು ಬೇತೆ ಮತ್ತೆ ಪುತ್ತುದು ಬಕ್ಕ ಮೆತ್ತಬಾರ್ದ ಪೂರಿನ ಪುತ್ತುದು ನಮ್ಮ ಮಿಕ್ಸ್ ಮಾಡ್ತದೆ ಓಡು ಪುಲ್ಲ ಕಾಂಡ ಬೆಸ ನೀರಿಗೆ 1 ಸ್ಪೂನ್ ಪಾರ್ದು ಅವು ಬೆರಗು ಪುಡು ಅಂತ ಅರಿಪೊಡು ಅರ್ತದ ಬೊಕ್ಕ ಬೆಚ್ಚಗೆ ಪಾರ್ದು ಅರ್ತದು ಐಕ ಅರ್ಧಲಿಂದ ಒಂದು ಸ್ಪೂನ್ ನೀರು ಸಿಕ್ಕನಲ್ಲ ಐಕ ಪುಂಟುದು ಕಲರ್ತದು ನಮ್ಮ ಕಾಲು ಬಂಜಿ ಪಾರ್ದು ಬಕ್ಕ ವರ್ಕೌಟ್ ಮಾಡ್ತಲೆ ಖಂಡಿತ ನಿಕ್ಲಿಗೆ ರಿಸಲ್ಟ್ ತಿಕ್ಕೊಂಡು ಯಾನೇ ಇಲ್ಲ ಸಾಕಿದು ಬಕ್ಕ ಅವು ನಿಕಲಿಗೆ ಶುಗರ್ ಲೆವೆಲ್ ಕರೆಕ್ಟ್ ಮಾಡ್ಕೊಂಡು ಬೊಕ್ಕ ಥೈರಾಯ್ಡ್ ಇತ್ತನ ಅದಕ್ಕೆಲ್ಲ ಮಸ್ತ್ ಎಡ್ಡೆ ಬೊಕ್ಕ ನಿಕಲಿಗೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಅಂತ ನೈಟ್ ಯಾನು ಓಮ ಪಾರ್ದೆ ಓಮ ನಿಕ್ಲಿಗೆ ಗ್ಯಾಸ್ಟ್ರಿಕ್ ಬಂಜಿ ಬ್ಯಾಂಗ್ ಐತಂದಲ್ಲ ಅವೇಕ್ಲ ತಡೆಗಟ್ಟು ಜೀರಿಗೆ ನಮಕ್ ದೇಹದ ಮಸ್ತ್ ಇಂಪಾರ್ಟೆಂಟ್ ಜೀರಿಗೆಲ್ಲ ನಮಕ್ ಮಸ್ತ್ ಎಡ್ಡೆ 1 ನಿಮಿಷ ಏನಟು ಕೊಟ್ಟದಿಯೇ ದಯಪಂಡ ಒಂತ ಕಬಾಬ್ ದೀಕಾ ಪಂಡ ತಿಟ್ಟದ ಸೈತನ ಪಾಡಂಚಿ ಅಂಚ ಅವು ಬಿತ್ತ ಅಂತ ಅಂಚ ಅವು ಮೆಂತೆ ನಿಕ್ಲಿಗೆ ಗೊತ್ತಿಲ್ಲ ದಾಯಿಗೆ ಎಡ್ಡೆ ಒಯ್ಕೆ ಎಡ್ಡೆ ಪ್ರತಿ ಒಂಜಿ ನಮ್ಮ ಹೆಲ್ತ್ಗೂ ಮಸ್ತ್ ಎಡ್ಡೆ ಮೆಂತೆ ಎಡು ನಿಕ್ಲಿಗೂ ಕ್ಯಾಲ್ಸಿಯಂ ಉಂಡು ಈ ಗಂಟು ಬೇನೆ ಅವಡು ಗ್ಯಾಸ್ಟ್ರಿಕ್ ಅಸಿಡಿಟಿ ಬೊಕ್ಕ ನಮಕ್ ಈ ಕುಚಲ್ತಾಲ್ನ ಪ್ರಾಬ್ಲಮ್ ಇತ್ತಿನ ಉಲ್ಲ ನಮ ಕಡೆದು ಮೆತ್ತೆ ಪಾಂಡ ಐಟ್ಲ ಎಡ್ಡೆ ಪ್ರೋಟೀನ್ ಉಂಡು ಪನೊಲಿ ಜಾಸ್ತಿ ಪಂಡಾಯ್ತು ನಿಕ್ಲಿಗೆ ಮೆಂತೆಡು ಪ್ರೋಟೀನ್ ಅಂಶ ಜಾಸ್ತಿ ಉಂಡು ಅಂಚೆನೆ ಕೊತ್ತಂಬರಿ ಈ ಕೊತ್ತಂಬರಿ ನಮ್ಮ ಈ ಕಷಾಯಗೆ ಮಾತ್ರ ನಮ್ಮ ಕಷಾಯ ಮನ್ಸಿನಕ್ಕೆ ಮಾತ್ರ ನಮ್ಮ ಅವೇನು ಯೂಸ್ ಮಾಡ್ಕೊ ಮೆಂತೆ ಕೊತ್ತಂಬರಿ ಜೀರಿಗೆ ಪೂರ ಅಂಚದು ಪುನಗ ಮಾತಿಟ್ಲ ಒಂದಿಂಜಿ ಎಡ್ಡೆಡ್ಡ ಗುಣ ಉಂಡುಂದೆ ಪನ್ನಡಿ ಮೆಂತೆ ಓಮ ಜೀರಿಗೆ ಕೊತ್ತಂಬರಿ ಬಡಿಸೊಪ್ಪು ನಿಕಲು ಪಂಡ್ರೆಗೆ ಇಜ್ಜಿ ಬಂಡ ಆಯ್ತ ಗುಣದಾದ ದಾದ ಮನ್ಪುಂಡು ಬಂಡದು ನಿಕ್ಲಿಗೆ ಗೊತ್ತುಂಡ ಎಡ್ಡೆ ಬಡಿಸೊಪ್ಪು ನಮ್ಮ ಕಜ್ಪುರ್ಲ ಯೂಸ್ ಮಾಡ್ಪಾಟೆ ಅಂಚೆನೆ ನಿಕ್ಲಿಗೆ ಒಯ್ಟ್ಲ ನಮ್ಮ ಚಕ್ಕೆಲ ಅದಂಗಡ್ಲ ಅಂಚೆನೆ ಚಕ್ಕಡು ಅದಾದ ಚಿಕ್ಕಡು ಯಾವ್ದಂದ್ರೆ ಯಾವ್ದು ಮಾಡ್ತೀನಿ ಈ ಒಂಚೂರು ಮನ್ಪುಂಡೆ ಚಕ್ಕೆಡು ಬ್ಲಡ್ ಕ್ಲಿಯರ್ ಆಪುಡು ಅಂಚದು ಪೂರ ವಸ್ತು ಲೈಕ್ ಸೇರಿದಾಗ ನಮ್ಮ ಬಾಡಿಗೆ ಒಂದೇ ಸಮ ಪೂರ ಪ್ರೋಟೀನ್ ಪೋಪುಡು ಅಂಚ ವೈಟ್ ಲಾಸ್ ಮತ್ತೆ ಎಡ್ಡೆ ಹಾಪುಡು ಇಂತ ಪಂಡದು ಎನ್ನ ಈ ಈಡೆಗೆ ಕೋರಿದ ದೀಪವನ ಕಾರ್ಯಕ್ರಮ ಆಂಡ್ ನನ್ನ ಕಡೆ ಉಂಡು ಅರೆಪು ಏಪಾಜುಗ ಚಾಮಂತ್ ನಿನ್ನ ಬಾರಿ ಶೋಕಾಪುಂಗೆ ಪಜ ಚಾ ಬೋಡಿಗೆ ಕಾವ್ಯ ಚಾ ಬೇಡ ಕಾವ್ಯ ಚಾ ಬೇಡ
கொஞ்சம் பாசல गाना बजाना स्टेप पाಡು गाना ಚೂರು ಚಾ ಮಾಡಿ ಹೇಳ್ದಾನ 2 ಚಮಚ 2 ಗ್ಲಾಸಿಗೆ 2 ಚಮಚ 2.5 ಚಮಚ ಚಾತ ಪುಡಿ ಹಾಕಿ ನನ್ನ ಚಾಯೇ ಗೋಪುರ ಕಟ್ಟೆ ನಂತರ ಇದಕ್ಕೆ 1-2 ಸ್ಪೂನು ಸಕ್ಕರೆಯನ್ನು ಹಾಕಿ ಇನ್ನಿತ್ತು ಚಾತುಲೆನ್ನ ಅಂತ ಇಂಚ ಮನ್ಪುನುಂಡು ಚಾತ್ಲ ಒಂಜಿ ಕೆಲವು ಡಿಫ್ರೆಂಟ್ ಉಂಡು ನಂಗೆ ಮುಜರ್ ಸಂತ ಪಾಡಿಯೆ ಚೂಕಾಪು ಓಕೆ ಅವು ಕೊಡ್ಬೇಡು 5 ಬೊಕ್ಕ ಪಾಡಿನ ಐಟಮ್ ಅಂತ ಚಾತ್ ಡಿಫ್ರೆಂಟ್ ಕಾಲ ಬರಲ್ಲ ಚಾ ಬರ ಕೊಡದಲ್ಲ ಕೊಂಡ ಅರಿವಿತ್ತು ಕಷ್ಟ ಅಂತ ಚಾದಿಯ ಡಿಫ್ರೆಂಟ್ ಚಾ ಕೊಡ ಅನಿಟ್ಟು ಓ ಚಾ ಕೊಡು ಸ್ಪೆಷಲಾ ముందు కొడుతున్నారు కార ఇన్నమని ಬೇತೇನೆ ಪೇರ್ ತೆಪ್ಪೋಡು ನೆತ್ತ ಪೇರ್ ತೆಪ್ಪಿದ್ದು ಕಷ್ಟ ಕೊದ್ದಿನಾಗ ಪಾಡಾರ ಕೋರಿ ಬೆಯ್ಯೊಂದು ಬಂದಾಗ ಫ್ರಿಡ್ಜ್ ಹಾಲ್ ಮಂತಾರ ಜನ ಬೋಡ ನೀಗ್ಲಿ ರಿಪೇರಿ ಮಂತಾರೆ 8 ಜನ ಉಂಡು ಫ್ರಿಡ್ಜ್ ಹಾಲ್ ಮಂತಾರೆ ಎಲ್ಲ ಜನ ಬೋಡು ಚಾತ್ಗ ಹಕ್ಕದ ಈ ನರಕದಾಯನಿ నేను నమ్మదుగులోడు ఆఫీస్జీ నిన్న ఇష్టమైన మొబైల్ అన్నా దక్కండి పనంజి కారేదా అవి బర్పుజు రైట్ బర్పుజు మారాయా అలా చాతున్నా అయికంత పేరు మీద ఇవ్వక పేరు కలడి పేరుదగడి కల్లా పేరుదగడి కల్లా పేరుదగడి కల్లా పేరుదగడి కళ్ళు పేరుదగడి కళ్ళు కండి పేరు గురించి కళ్ళు తిందా పేరు తిందా గట్టించి తీసినట పేరు దగ్గర ఉండేది ఇప్పటి నా పేరు దగ్గర కనపడాను అది నాచి బాబు పేరు పెడుతుండ్రా ఇస్తాడు నేనేం తెచ్చాడు అని నువ్వు తోటి నమ్మల పద్దుల గడ్డేసాను ఇంకు తోటి అదేం పెట్టుకోము పేదబడి మళ్ళీ పెట్టు గోడు తినకంత మంచి పేరుతో పెడతారు కడగా ಚಾಮ್ ಉಂಟುದಿಲ್ಲ ಚಾಕು ಸಲಿತಿಲ್ಲ ಪೇರ್ ಪಾಡೋದಿಲ್ಲ गाना बजाना स्टेप पाड़ गाना పేరుదపడి
ಈ ಪೇರ್ದ ಪೊಡಿ ನನ್ನತೆ ಚಾಮನ್ ಬಣ್ಣಗ 1 ಚಮಚ ದಾತು ನಮ್ಮ ಪೇರ್ ಪಾರ್ ದಾತು ಆಲ್ರೆಡಿ ನೆಕ್ಕಿಯಾನ 1.5 ಸ್ಪೂನು ಪೇರ್ದ ಪೊಡಿ 1.5 ಸ್ಪೂನ್ ದಾತು ಪೇರ್ದ ಪೊಡಿ ಪಾಡಿಯ ಗಾಯ ಪಂಡ 1.5 ಸ್ಪೂನ್ ದಾತು ಪೇರ್ದ ಪೊಡಿ ದಾತಂದೆ ನೆಟ್ಟು ಆಲ್ರೆಡಿ ನಾನು ಚಾಕು ಪೇರು ಮೈತಿದೆ ಪೇರು ಉಂಡು ನೆಟ್ಟು ಪೇರುಂಡು ಬಾಜನ ಮಸ್ತ್ ಉಂಡು ಅತ್ತಿಗೆ ದೀರವಂತೇರು ದೆಕ್ಕುಂಡು ಚಾ ಕೊದ್ದೊಂದುಂಡು ಯಾಂದಾದ ಮಂತ ಇತ್ತ ಬಂಡ ಒಂತ ಈಲಿಕ್ ಒಂತ ಒಂಚೂರು ಪೇರ್ದ ಪೊಡಿ ಪಾರ್ದು ಉಂಡೆಕ್ಕೆ ದೀಪ ಅವು ಕೊದ್ದಿ ಪಾಡೆ ತೆಕ್ಕಯ 5 ಬೊಕ್ಕ ಈ ಚಾಕ್ ಪೇರ್ದ ಪೊಡಿನ ಚೂಕು ಮಿಕ್ಸ್ ಮಾಡ್ತದೆ ಅದು ಚಾಕು ಮೈ ತಾಂಡದೆ ಚಾ ಆಂಡು ಟೇಸ್ಟ್ ಡಿಫ್ರೆಂಟ್ ನಿಕುಲು ಬೋರ್ತರ ಮಂತದ ಚಾ ಮಂತ್ ಟ್ರೈ ಮನ್ಪುಲೆ ಶೋಕಾಪುಡು ಪೇರು ಕೊಜ್ಜನ ಪಾರ್ದು ಕೊದ್ದ 2 ಚಮಚದ 1 ಚಮಚ ಪೇರ್ದ ಪೊಡಿ ನಿಕಲ್ ಇಷ್ಟ ಏತ್ ಪಾಡುವರ ಆತು ಪರ್ದ ಏಳು ಆಯ್ತಾಪುಡು ಪೇರು ಪೇರು ಕೊಡ್ತಾ ಆಗೋದು ಚಾ ಪರಮಿಲ್ಲ ಪೇರು ದೊಡ್ಡ ತಿಂದು ಬರ್ತದೆ ಕೈ ತಿನ್ನೊಂದಿಲ್ಲ ಕೈ ಬೆಕ್ಕೊಂದಿಲ್ಲ ಕೈ ಬೆಕ್ಕೊಂದಿಲ್ಲ ಶೋಕಾಪುಂಚ ಪೇರು ಬಾರ್ದು ಪೇದರಿ ಕಲಬ್ಲೆ ದಾಯಪಂಡ ಯಾನ ಪೇದೊಡು ತಿನ್ನೊಂದಿತ್ತ ಫಸ್ಟ್ ಬೆಳೆನೆಲ್ಲ ಆಯ್ತು ಆಯ್ಲ ತಿನ್ನೊಂದಿಲ್ಲ ಹೆಂಗ್ ಮಸ್ತ್ ಇಷ್ಟ ಕೋಡೆಲ್ಲ ಯಾನ ಪೇದೊಡು ತಿಂದ ಯಾಂದ ಬೆಂಗಡಿ ಭಜನಕುಲು ಇದು ಕಬಾಬ್ ಮಂತರ ಗೊತ್ತುಂಡತೆ ಮಾತಾಡಿಲ್ಲ ಯಾನ್ ದಾಲ ಪಾಡುದು ಅಡಿಗೆ ಬರೋದುಂಡ ದಾಲ ಬನ್ನೋರು ಎಲ್ಲ ಬರೆಯರೇನು ಇಲ್ಲದಿರಿ ಅಂಚ ಉಳ್ಳ ಯಾರು ಒಟ್ಟಾಸಿ ಗನ ಬಜಾನ ಸ್ಟೆಪ್ ಪಾಡ್ಗಾನ ಬಕ ಬರ್ತದೆ ಪದ್ಯ ಹೋದವರ ಇದು ಇತ್ತೀಚೆಗೆ ಆಪದಿಗಾಯ್ತು ಇದು ದಾಜನಿಕ್ಲಿಗೆ ಇಲ್ಲದ ದಿನತ ರೂಟಿಂದ ವೀಡಿಯೋ ಬೋರ್ಡ ಪಂಡದು ಎಂಕ್ ಬೋರ್ಡ್ ಪಂದು ಎಂಕ್ 10 ಮಿನಿಟ್ ಕಮೆಂಟ್ ಬರೋಡು ಅಂಚನ ಮಾತ್ರ ಡೈಲಿ ವಿಡಿಯೋ ಬ್ಲಾಗ್ ಮಂತರ ಸ್ಟಾರ್ಟ್ ಮಂತ 10 ಮಿನಿಟ್ ಕಮೆಂಟ್ ಬರೋಡು ಎಂಕ್ ಬ್ಲಾಗ್ದ ಅಂಚಾದಪ್ಪನಾಗ ಹತ್ತದ ಮಿನಿಟ್ ಕಮೆಂಟ್ ಬರ್ಲಿ ಇದೆಲ್ಲ ಸಜಪ ಆಯ್ತಾ ಪೀಸಿ ಕೋರಿಗ ಹಸ್ಮ ಕಾಂಡ್ ಕೊಟ್ಟಿದ್ದು ಯಾನು ಅರೆಕು ಪಾಡಿಯ ಕಜಿಪಿದು ತಾರೆ ನಾನು ಪಜ್ಜಿ ತಾರೆ ಒಂಚೂರು ಕಡೆ ಪಾರ್ದ ಪಜ್ಜಿ ತಾರೆ ಕಡೆ ತಿರಿ ಏಕ ಕೂಟು ಅಡಿಗೆ कैमरा कैच अपने कंद
ತಡೆಯುಂಡು ತಾರೆಗ ಪೇರುಂಡು ತಾರೆ ಐತು ಆಂಡಲೆ ಆಂಡತೆ Depan. Dan cipu nan lah jama. Bodoh lagi. Curi tu. Curi. Curi untuk dia. Ada cepat. Mobil kabar membujara di parancene भैया मतलब लेके जाना नान जिनके तो बाहर बाजार ना देखे रहे उप्पु पात पाडिये कोर्द कज्जिपूंजी टेस्टी कोर्द कज्जिपू तरह तुझी ಇದು ಇದೆ ಗಂಡ ಮಂತ್ರ ಮುದ್ದಾಂಡ ಇದು ಲೈವ್ ಬರ್ತಿ ಇತ ತಿಂದಾಡ ನೈತ ಕೋಡಿ ತಿನ್ಪುಜೆಗೆ ಬೇಗ ತಿಂದಾಡ ತಿಂದಾಣ ಹಾ ಅಡ್ಡ ಆಡು ಊಟ ತಿಂದಾಂಡು ನನ್ನ ಕೋಡಿ ತಿನ್ಪುಜೆಗೆ ಆಡ ತಾಯನ ಹೌದಾ ಇದೀಗ ಎಲ್ಲ ಕಜ್ಜಿಪುದ ವ್ಯವಹಾರ ಮುಗಿಲು ದೇವರ ತರಂಡು ನನ್ನ ಮುಲ್ಪೋದ್ರ ಆಸಿದ ಬಾಜಾರದ ಕೆರಂಡು ಓಕೆ ಇದೀಗ ಇನ್ನೊಂಜಿ ಕಬಾಬ್ ಮಾಡ್ತಾರೆ ಕಬಾಬ್ ಮಾಡ್ಬ ನಾವು ವಿಡಿಯೋ ಮಾಡ್ಕೋಜಿ ಓಕೆ बाय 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 गाइस वीडियो तुले लाइक ಮಾಡ್ಲಿ ಸಬ್ಸ್ಕ್ರೈಬ್ ಅನ್ನೇ ಬೇಜಾರಾಗಿ ಹಾ ಅಲ್ಲ ವಿಡಿಯೋ ಕಜ್ಜಿ ಪಾಂಡು ಕಜ್ಜಿ ಪಾಂಡು ಕಜ್ಜಿ ಪಾಂಡು ನಾಡು ಕೊಡ್ಡಿ ಅರೆ ಕಣ್ಣ ಬರುಂಡಿಗ ವಾಟ್ ಪಾತ್ರದ ಅದು ಬಿಡಿದಿರ ಆಡ ಬಂಡೆ ಬಟಾಟೆ ಎಲ್ಲ ಟೊಮೆಟೊ ಎಲ್ಲ ಗಟ್ಟಿ ಕಾಳು ತುಪ್ಪ ಹಾ ಹೇರು ಮಟನ್ ಸುಕ್ಕ ಕೋರ್ರತ ಕಬಾಬ್ ಜೋರತ ಅಮ್ಮ ಜಾಗ ಓಕೆ ಓಕೆ ಬಾಯ್ ಬಾಯ್ ಗಾಯ್ಸ್ ಥ್ಯಾಂಕ್ ಯು ನನ್ನ ವಿಡಿಯೋ ತಿನ್ನಿಟ್ಟು ಮಾತಾಡಿದ ವಂದನೆ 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 ಬಾಯ್ ಥ್ಯಾಂಕ್ ಯು ಇದನ್ನು ವಿಡಿಯೋ ತೂಲೆ ಮಾತ್ರ ನೀಟ್ ಒಂಚೂರು ಮಿಸ್ಟೇಕ್ ಆದಿಪ್ಪುಂಡು ಸರಿ ಮಂತೋಲೆ ಓಕೆ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ಅಂತ ಬಂದು ಬಾಯ್